ನಮಸ್ಕಾರ ತುಳುವಾರ್ತೆಗೆ ಸ್ವಾಗತ. ಯಾನ್ ಮೋಹನ್ ಕುಮಾರ್ ಸುರುಕು ಸುದ್ದಿತಿರ್ಲಿ. ಉಬರ್ಡ್ ಪೊನ್ನ ಜಡೆ ಒಯ್ತೀನಿ ಅಂದ ಕಾಲೇಜ್ ಗಲಾಟೆ ಪೊಲೀಸ್ ಲಟ್ಟುಪೆಟ್ಟು. ನಗರ ಶುದ್ಧ ಮಲ್ಪರೆಗೆ ಗಟ್ಟಿ ಕಾನೂನು ರಾಜ್ಯ ಸರ್ಕಾರದ ಪುಸ ಸ್ವಚ್ಛ ನೀತಿ. ಬಸ್ ಬೊಕ್ಕ ಲಾರಿ ನಡುಟು ತಾಂಟು ಒರಿ ಸಾವು 30 ಜನಕ್ಕೂ ಗಾಯ. ಕುಂದಾಪುರ ಗಂಗುಲಿಡ್ಲ ಕಡಲ್ದ ಬಿರ್ದು ಕಡಲ್ ಕಿರೆಪುಗು ಊರ್ದಕ್ಕುಲು ಬೆಗರಿಯರಿ. ಅಪ್ಪೇನು ಲೆಪ್ಪು ಮದ್ಮೆಗೆ ಮದ್ಮಲೆಗೆ ಪಂಡಿ ಮದ್ಮಯೆ. ಸುಳ್ಯ ಊರು ಲೆಕ್ಕೇರು ಲೋಕಾಯುಕ್ತ ಬಲೆಕ್ಕೆ. ಗಾಯ ಅದು ಅರುಕು ಬತ್ತಿ ಕಡಲಾಮೆ ಕಡಪುರ ಪೊಯ್ಯ ಜಾಲಡು ತಿಕ್ಕಡು. ಒಂಜಿ ಕಡೆ ಪೊಯ್ಯ ಅಂಚೆಡು ಸಿಲಿಂಡರ್ ಕಲ್ವ ತಾದಿದ ಮಾಲ್ ಕೈಪತ್ತು. ಉಬರ್ದ ಸರ್ಕಾರಿ ಫಸ್ಟ್ ಗ್ರೇಡ್ ಕಾಲೇಜ್ ಸ್ವಷ್ಟದಾಂತಿ ಕಾರಣಗಾದು ರಡ್ಡು ಅರಗುಂಪದ ಜೋಕುಲು ಗುದ್ದೊಂಡೇರಿ. ಪೊಲೀಸರು ಲಟ್ಟು ಕೊನತೇರಿ. ಏನ ಕುಜಲು ಒಯ್ತಿರುವುದು ಒರ್ತಿ ತನ್ನ ಹನ್ನದು ದೂರು ಕೊರ್ತೊಲ್ಗೆ ಅನ್ನೆ ಕಾಲೇಜಿಗೆ ಬತ್ತದು ಜೋರು ಮಲ್ತದು ಆ ಹಾನಡ ಕೇಂಡೆಗೆ ಒಟ್ಟುಡು ಒಂತೆ ಪೊರ್ತುಡು ಕಾಲೇಜಿದ ಜೋಕುಲು ರಡ್ಡು ಗುಂಪಾದು ಪೆಟ್ಟು ಪಾಡೊಂಡೇರು. ಕಾಲೇಜಿದ ಪ್ರಿನ್ಸಿಪಾಲ್ ಸುಬ್ರಹ್ಮಣ್ಯರು ಉಬರ್ ಪೊಲೀಸರಿಗೂ ಈ ಬಗೆಟ್ಟು ದೂರು ಕೊರಿಯರು. ಪೊಲೀಸರು ಬತ್ತದು 5 ಜೋಕ್ಲೇನು ಪತ್ತಿಯರು. 5 ಮೂಜಿ ಜನ ಗಾಯ ಅದು ಆಸ್ಪತ್ರೆ ಸೇರಿದೇರು. ಅಪಗ ಜೋಕುಲು ಪೊಲೀಸ್ ಸ್ಟೇಷನ್ದ ಎದುರು ಸೇರಿದು ಎದುರು ಸೊರ ಕೊರಿಯರು. ಈ ಪೊರ್ತುಡು ಪೊಲೀಸರು ಲಟ್ಟು ಬೀಜದು ಜೋಕ್ಲೆನ ಕೂಕುಗುನು ಮುಯ್ತೇರು. ಸರ್ಕಲ್ ಇನ್ಸ್ಪೆಕ್ಟರ್ ಸುರೇಶ್ ಕುಮಾರ್ ಅವೆರ್ದು ಬೊಕ್ಕ ರಡ್ಡು ಗುಂಪು ದಕ್ಲೆನ್ಲೆತ್ತದು ಪಾತ್ರೆ ಕತೆ ನಡಪಾಯರು. ಕೆಮ್ಮಾರು ಹುಮಾರು, ಗ್ರಾಮ ಪಂಚಾಯತ್ ಮೆಂಬರ್ ಅಬ್ದುಲ್ ರಹಿಮಾನ್, ಇಬ್ರಾಹಿಂ, ಸಲೀಂ ನೆಕ್ಕಿಲಾಡಿ, ಲಕ್ಷ್ಮೀನಗರದ ತಂಗಲ್, ಜಿಲ್ಲಾ ಪಂಚಾಯತ್ ಮೆಂಬರ್ ಕೇಶವಗೌಡ ಮೀಟಿಂಗ್ ಸೇರಿದಿತ್ತೇರು. ಗಲಾಟೆಡು ಗಾಯ ಆದುಪು ಮೊಹಮ್ಮದ್ ಆಸಿಫ್, ಮೊಹಮ್ಮದ್ ಮುಸ್ತಫಾ, ಅಬ್ದುಲ್ ರಶೀದ್, ಜುಬೇರ್, ಅಬ್ದುಲ್ ಸತ್ತಾರ್ ಪುತ್ತೂರು ಆಸ್ಪತ್ರೆಗೆ ಸೇರಿದರು. SP ಅಭಿಷೇಕ್ ಗೋಯಲ್, ಶಿವಕುಮಾರ್, ಪ್ರಸನ್ನ ತಾವುಗು ಬತ್ತದು ತನಿಖೆಗೆ ತಾದಿ ತೋಜಾದರು. ರಂಜಿತ್ ಇನ್ಪಿನ ತೊಂದರೆ ಕೊರೊಂದುಲ್ಲ ಎಂದದು ಕಲ್ಪು ಪೊನ್ನೋರ್ತಿ ದೂರು ಕೊರ್ತಲು. ಕಾಂಗ್ರೆಸ್ದ ಬ್ಲಾಕ್ ಒತ್ತು ಗುರ್ಕಾರ್ ಅಶ್ರಫ್ ಬಸ್ತಿಕಾರ್ ಬೊಕ್ಕ ಊರ್ದಕುಲು SP ತೂದು ತಪ್ಪು ಮಲ್ತಿನಕ್ಲೆನು ಪತ್ತುಲಕ ಕೇನೊಂಡೇರು. ನಗರಲೆಡು ತೂಯಿನಲ್ಪ ಕಜಾವ್ ದಕ್ಕುನು ಒಲ್ಪ ಬೋರ್ಡಂಡಲ ಉಬ್ಯುನು ಗೋಡ ಬೇಲಿದೆದುರು ಜಿಪ್ಪು ಕದೆಪುನವೇನು ತಪ್ಪವರೆಗೆ ರಾಜ್ಯ ಸರ್ಕಾರ ಬಿಗು ಕಾನೂನು ಕನವೊಂದುಂಡು. ಸಾರತವರ್ಮನುತ ಎಲ್ಪತ್ತಾಜದ ರಾಜ್ಯ ನರಕ ಸ್ವಚ್ಛ ಕಾನೂನು ತಿದ್ದುದು ಕನಪಿನ ಬಗೆಟ್ ವಿಧಾನಸಭೆಟು ಮಂತ್ರಿ ಶ್ರೀನಿವಾಸ ಪ್ರಸಾದ್ ಇಸಯ ತೆರಿಪಾಯರು. 2013 ಪಂಡ ಇತ್ತದ ಕರ್ನಾಟಕ ಮುನ್ಸಿಪಲ್ ಕಾರ್ಪೊರೇಷನ್ಸ್ ಅಮೆಂಡ್ಮೆಂಟ್ ಬಿಲ್ಲು ರಸ್ತೆ, ಬಸ್ ಉಂತಿಡೆ, ರೈಲು ಉಂತಿಡೆ, ಪೂಬನ, ಗೊಬ್ಬುಕಲ ಜನಸಮುದಾಯ ಜಾಗೆಲಡು ಸ್ವಚ್ಛ ತತ್ತಿನಕ್ಲೆಗ್ ದಂಡ ಬೊಕ್ಕ ಜೈಲ್ ಶಿಕ್ಷೆ ಕೊರ್ರೆಗ್ಲ ಈ ಕಾನೂನುಡು ಇಡೆ ಉಂಡು. ಇಂಚಿತ್ತಿ ಜಾಗೆಡು ಸ್ವಚ್ಛ ತತ್ತಂಡ ಸುರು ತಪ್ಪುಗು 100 ರೂಪಾಯಿ, ಅವೆರ್ದು ಬೊಕ್ಕ ತಪ್ಪುಗು 200 ರೂಪಾಯಿ ದಂಡ ಪಾಡೊಲಿ. ಇಲ್ಲದಕ್ಕುಲು ದಕ್ಕುನೇನು ಬೆತೆ ಮಲ್ಪೋಡು ಬೊಕ್ಕ ಪಾಡು ಜಾಗೆಡೆ ಪಾಡೋಡು ಓಲೋಲ್ ದಕ್ಕಂಡ ದಂಡ ಸಿರೆಯಿಲ್ಲು ಕಾತದಂಡು. ಸುರುತ ತಪ್ಪುಗು 100 ರೂಪಾಯಿ ದಂಡ, ಕೂಡ ಮಲ್ತಂಡ 500 ರೂಪಾಯಿ ದಂಡ, ಮಲ್ಲ ಮಾಲ್ ಹೋಟೆಲ್ ದಕ್ಕುಲಾಂಡ ಸುರುತೈಕ್ 500 ರೂಪಾಯಿ ದಂಡ, ಬೊಕ್ಕದ ತಪ್ಪುಗು 1000 ರೂಪಾಯಿ ದಂಡ ಕಟ್ಟಡಾಪುಂಡು. ತತ್ತಂಡ 3 ತಿಂಗಳು ಸಿರೆ ಶಿಕ್ಷೆಗ್ಲ ನೂಕೋಲಿ. ಇಲ್ಲಡು ತಾಂಕು ಪ್ರಾಣಿಲನ ಅಂಬಿ ಪೀತಂಚಿನೆಲ್ಲ ದಕ್ಕಂಡ ಕ್ರಮ ತತ್ತಂಡ ದಂಡ ತಪ್ಪಂದು ನೆಕ್ ತಕ್ಕ ಬಗೆಟ್ ಸರ್ಕಾರ ತನ್ನ ಕಜಾವುತುದು ಕಣಪಿನಲ ಬೇಲೆಲ ಆವಡಾಪುಂಡು. ಕಾಸರಗೋಡು ಜಿಲ್ಲೆದ ಬೇವಿಂಜದಲ್ಪ ಖಾಸಗಿ ಬಸ್ ಒಂಜಿ ಲಾರಿದ ಮೋನೆಗೂ ಗುದ್ದಿ ಹೊಡ್ತಗೋ ಲಾರಿ ಗಿಡವೇರಿ ತಾವುಡೆ ಪುನಃ ಆಯಿರಿ. ಬಸ್ ಟಿತ್ತಿ 30 ಜನ ಗಾಯಗುತಿಕಿಯರಿ. ಈ ಹವಗಡುಡು ಇರುವ ತೊರ್ಮ ಪ್ರಾಯದ ನಾಗೇಂದ್ರ ನವಲೆ ಸಾವುಗು ಸಂಕೇರು. ಹುಬ್ಬಳ್ಳಿದ ನವಲೆ ಆ ಲಾರಿದ ಡ್ರೈವರ್ ಹಾತೆ ಆತು ಐತ ಧನಿಲ ಹಾದಿತ್ತೇರು. ಬಸ್ಸು ಟಿತ್ತಿ 30 ಜನಕ್ಕೂ ಗಾಯ ಆತಿನ ಕರೆಗೂ ಬಸ್ದ ಡ್ರೈವರ್ ಸೇರಿದು ಕೆಲವರೆಗೂ ಮಲ್ಲ ಮಟ್ಟದ ಜೀವ ಸಂಕಟ ಗಾಯ ಆತನು. ಬಸ್ ಡ್ರೈವರು 25 ಪ್ರಾಯದ ಮುತ್ತು ಬೊಕ್ಕ ಲಾರಿ ಕ್ಲೀನರ್ ರಾಜು ಮುಕುಲು ಕುಡ್ಲ ಆಸ್ಪತ್ರೆಡು ಸಾವುಡ ಹುರುಡೊಂದುಲೇರು. ಬಸ್ ಕಂಡಕ್ಟರ್ 27 ವರ್ಷದ ಬಾಲಚಂದ್ರ, ಬಸ್ಸು ಪೋಂದಿತ್ತಿನ ಮುಲ್ಲೇರಿದ ಸುರೇಶ್, ಅಡ್ರು ಕೊಯ್ದ ಪುರುಷೋತ್ತಮ ನಾಯರ್ ನಲ್ಲಿಪಾಡಿ ಆಸ್ಪತ್ರೆಡುಲೇರು. ಮಾನಂತವಾಡಿದ ಕಾಸಿಂ, ಸವಿತಾ, ಬದಿಯಡ್ಕದ ಅಬ್ದುಲ್ ಖಾದರ್, ಮೊಹಮ್ಮದ್ ಬಶೀರ್, ಸೈದು, ಚೆರ್ಕಲದ ವಿಪಿನ್, ಜಾಯ್, ಬೆಂದ್ರಡ್ಕದ ಭಾಸ್ಕರ್, ಅಬ್ದುಲ್ಲಾ, ವಿದ್ಯಾನಗರದ ಪ್ರಮೋದ್, ಬಾಲಕೃಷ್ಣ, ಪ್ರೇಮಾಕುಮಾರಿ, ರಾಜು ಮಕ್ಕಳನ್ನು ಚೆಂಗಲ ಆಸ್ಪತ್ರೆಗೆ ಸೇರ್ಸಾದೇರು. ಚಿಕ್ಕಿನಡ್ಕದ LC ಕಾಂಜಗಾಡ್ ಜಿಲ್ಲೆ ಆಸ್ಪತ್ರೆಗೆ ಸೇರಿದೇರು. ಸಾಯಿ ಮೋಟರ್ಸ್ದ ಬಸ್ ಕಾಸರಗೋಡದ್ದು ಮಾನಂತಾಡಿಗೂ ಪೋಂದಿತ್ತರು. ಲಾರಿ ಕೊಚ್ಚಿಡ್ದು ಕುಡ್ಲಗು ರಸಗೊಬ್ಬರ ತುಂಬೊಂದು ಬರೊಂದಿತ್ತರು. ತೂತೆಕ್ಕವು ದಂಡು ಪೊಲೀಸರು ಗಾಯ ಆತಿನ ಕಲೆಗು ಆಸ್ಪತ್ರೆಗೂ ಸಾವು ನೋಯ್ ತೊಟ್ಟುಗು ಕಲಕಡಪು ತಡೆ ಸಮ ಮಲ್ಪೆರೆ ಒದ್ದಾಡೊಂದುಂಡು. ಬಸ್ ದಯೆ ಬೀಸಬತ್ತದು ಓವರ್ಟೇಕ್ ದೆತೊನ್ನೆ ಅವಘಡ ಹಾವೆರೆ ಕಾರಣ ಎಂದದು ತೆರಿದು ಬೈದನು. ದುಂಬುಗುತೂಲೆ ಕುಂದಾಪುರ ಗಂಗುಲಿಡ್ಲ ಕಡಲ್ದ ಬಿರ್ದು ಕಡಲ್ ಕಿರೆಪುಗು ಊರ್ದಕ್ಕುಲು ಬೆಗರಿಯರಿ. ಅಪ್ಪೇನು ಲೆಪ್ಪು ಮದ್ಮೆಗೆ ಮದ್ಮಲೆಗೆ ಪಂಡಿ ಮದ್ಮಯೆ. ಸುಳ್ಯ ಊರು ಲೆಕ್ಕೇರು ಲೋಕಾಯುಕ್ತ ಬಲೆಕ್ಕೆ. ಗಾಯ ಅದು ಅರುಕು ಬತ್ತಿ ಕಡಲಾಮೆ ಕಡಪುರ ಪೊಯ್ಯ ಜಾಲಡು ತಿಕ್ಕಡು.
ಒಂಜಿ ಕಡೆ ಪೊಯ್ಯ ಅಂಚೆಡು ಸಿಲಿಂಡರ್ ಕಲ್ವ ತಾದಿದ ಮಾಲ್ ಕೈಪತ್ತು